ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದೀಕ್ಷಿತ್ ಬ್ಲಾಗ್ ಗೈಸ್. ಇನ್ನಿ ನಮ್ಮ ಬ್ಲಾಗ್ ಕುಲ್ಲಿನಲ್ಪನೆ ಬ್ಲಾಗ್ ದಯಪಂಡ ಕಾಂಡ ಗೊಬ್ಬರು ಬಚ್ಚಿದ ಅಂಚಿಂಚು ಪಾಯರ ಆವಿಡ ಕುಲ್ಲಂಜಿ ಬ್ಲಾಗ್ ಮಂಪುಗ ಒಂಜಿ ಪ್ಲಾನ್ ಮಂತದ ಬ್ಲಾಗ್ ಮಂತದ ದಾದ ವಿಷಯದ ಲೆಜ್ಜಿಂಗ್ ಒಂಜಿ 10-15 ಕ್ವಶನ್ ಕೇನು ಇವರಿಗೆ ಅವ್ರು ಎದುರುಕೊಳ್ತೇವೆ ಅವರ ಮೊದಲು ಒಜ್ಜಿ ಆ ಕ್ವಶನ್ ಕೇನು ಇಂಗ್ಲಿಗೆ ಒನ್ ಟಫ್ ಆನ್ಸರ್ ಇನ್ಯಾಕೆ ಕಂಪನಿ one short answer manpudi kali explanation daleji tak andar anjane ee vlog da onji partnership advisor Mr. Ujwal ere namaskara ujwal ere vlog baranda mas samaya na vishaya ade samaya busy life busy adate life to ಬೇರೆ ಮಾತ್ರ busy ಆಗ್ತದೆ. ಸೊ ujwal ere onji vlog advisor ಸ್ವಾಗತ ಮಂದೊಂದುಲ್ಲ. ಥ್ಯಾಂಕ್ ಯು, ಧನ್ಯವಾದ. ಪಾಡ್ಕಾಸ್ಟ್ ಪಾಡ್ಕಾಸ್ಟ್ ನಡು ಮಲ್ಲಜ್ಜಿ ಓಲಾಣದಾನೆ ವ್ಯೂಸ್ ಬರ್ತನ ಕರೆಕ್ಟ್ ಜನಕ್ಕೆ ಖುಷಿ ಅಣ್ಣ ಅದೇ ಗಡ್ಡ ಬಂದ ಗಡ್ಡ ಇಟ್ಮೇಲೆ ಬಂದದ್ದು ಸೊ ಅಲ್ಪ ಸಾಂಗ್ ಡೋರ್ ಕ್ಲೋಸ್ ಉಂಟು ಗೈಸ್ ಬ್ಯಾಕ್ ಗ್ರೌಂಡ್ ಎಡ್ಜಿಂದ ಕ್ಷಮೆ ಪಾಡು. ಸೊ ಎಂಕ್ಲೆ ಕ್ವಶನ್ ಕೇಂದ್ರ ರೆಡಿ ಆಗ್ತದೆ. ವಾಯ್ಸ್ ಮಾತ್ರ ರಮೋನೆ ಬಕ್ಬಿಜಿ. ಸೊ ರೆಡಿ ಫಾರ್ ಟು ಗೋ ಸ್ಟಾರ್ಟ್. ನಿಮಗೆ ಸಾಧ್ಯ ಅಂಡ ಮಾತ್ರ ಕೇಳಿ ಇದನ್ನ ಕೇಳಿಕ ಬರ್ತಿದ್ದು ಕೊಲ್ಲಿ. First question, who has a easier job? ಏರಿಗ ಈಸಿ ದ ಜಾಬ್ ಉಂಡು ಒಂದು Pickle Rajanit. ಈಸಿ ದ ಬಂದ ಪಂತ್ ಈಸಿ ಇದು ಬಂದ್ರೆ Comparatively, ಏರ್ನ easy job. ಅಕ್ಲಕ್ಲ ಜಾಬ್ ಈಸಿ ಆಪ್ನು ಕಷ್ಟ ಅಲ್ಲ. ಸೊ ಎನ್ನ ಜಾಬ್ ಏನು ಕಷ್ಟ ಅಂತ ಅನ್ಪೆ ಹೀರಿಗೆ ಸೇಮ್ ಕಷ್ಟ ಈಸಿಲೊಂದು ಕಷ್ಟ ಕಷ್ಟ ಅಂತ ಬಂತು. sometime easy. Okay. If you both entered Big Boss, who would be evicted first? ಜ್ಞಾನ ಪನ್ನಡ ಜ್ಞಾನ ಎಲಿಮಿನೇಟ್ ಆವೆ. ಜ್ಞಾನ ಸ್ಪೋರ್ಟ್ಸ್ ಪರ್ಸನ್ ಅಲ್ಪ ಆಕ್ಟಿವಿಟಿ ಪಂಡ ಅಲ್ಪ ಫಿಸಿಕಲ್ ಆಕ್ಟಿವಿಟಿ ಜಾಸ್ತಿ ಇಟ್ಕೊಂಡು ಇಂಕೊಂಚೂರು ಚಾಲೆಂಜ್ ಕೊರ್ಜಿಂಡ ಸಿ ಅವು ಬೇತೆ ವಿಷಯ ಎನ್ನ ತಾಕತ್ತು ಬಗ್ಗೆ ಟೆಂಪರ್ ಆವೆ ಬೋರ್ಡ್. If you win lottery, what would you do with the money? ಫಸ್ಟ್ ಒಂಜಿ ಇಲ್ಲ ಅದು ಪಕ್ಕ ಎಂಕ್ಲ ಫ್ಯಾಮಿಲಿಗೆ ಬಟ್ ಏರ ನೀಡ್ ಇತ್ತಿನಕ್ಲಿಗೆ ಹೋಗ್ಬೋದು. ಲಾಟ್ರಿ ಫುಲ್ ಅಂಪೇರ್ ಅಂಡ್ ಎನ್ನ ಇತ್ತಿನ ಲೋಡ್ಸನ್ ಫುಲ್ ಅಂಪೇರ್ ಲಾಟ್ರಿ ಬರೋಡ್. You a saver or spender? ಸ್ಪೆಂಡರ್ ಆಫ್ ಕೋರ್ಸ್ ಸ್ಪೆಂಡರ್ ಸ್ಪೆಂಡರ್ ಅದು ಸ್ಪೆಂಡರ್ ಅದು ಬ್ಲೆಂಡರ್ ಬತ್ತೋಡ. Okay, yes or no? Can you survive one day without your phone? ಎಸ್. One food you can eat every day. ರೈಸ್ ಎಲ್ಲ ಒಂದು ಸಾರ್ ಎತ್ತನ Dinner. ದಾಲ್ ರೈಸ್ Dinner rice and dal. ಸಾರ್ಲ ರೈಸ್ ಎತ್ತನೆ. Biggest fear? ಎಂಕ್ ಉಚ್ಚುದ ಮತ್ತು ಬಾಡಿಗೆ ನೀರು. ಹೋಗಕ್ಕ ಒಂಜಿ ಬಿಗ್ಗೆಸ್ಟ್ ಅಂಡ್ ಏನು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಬಂದದೆ ಇಲ್ಲ ದುಮ್ಮದ ಇಲ್ಲ ತಾಜಿರ್ ಬೋನಾಗ ಪೆರ್ಮಾರಿ ಎಡ್ಡಂತ ಮಾತು ನಾಯಿ ಅವು ಏನೋ ಮಸ್ತ್ ಸರಿ ಬಿರಿಯು ತುಂಬ ಐತೆ ಅದಕ್ಕೋಸ್ಕರ ಪೆಟ್ಟಿಲ್ಲ ತಿಂತ ಬೊಬ್ಬೆ ಬರ್ದು ಬರ್ತೀನಿ. ಓಕೆ ಅಂಜಿ ಆನ್ಸರ್. Okay, next. City or village? ವಿಲೇಜ್. Travel alone or with friends? ವಿತ್ ಫ್ರೆಂಡ್ಸ್. ಡಿಪೆಂಡ್ಸ್. Happiness boda, success boda? ಸಕ್ಸಸ್ ಅಂಡ್ ಹ್ಯಾಪಿನೆಸ್ ತಿಕ್ಕೊಂಡು ಬಂದು ಏನೇನಿದೆ. ಕರೆಕ್ಟ್. One app you can't live without. Nikla phone or one app which is necessary. ವಾಟ್ಸಪ್. WhatsApp. बैंक अकाउंट. अरे कहना क्या चाहते हो? You can't live without. ಫಸ್ಟ್ ಮಾರ್ನಿಂಗ್ ಲಾಗ್ತದೆ ತೂಕಿ ವಾಟ್ಸಪ್ ನೇರ ಮೆಸೇಜ್ ಬೈದು ನಾನು ಅಂದ ಅದು ಇನ್ಸ್ಟಾಗ್ರಾಮ್ ಬೊಕ್ಕ ಫಸ್ಟ್ ತೂಕಿ ವಾಟ್ಸಪ್. WhatsApp. Okay. One good and bad habit of each other. ಟೆಂಪರ್. Okay, bad habit, temper. Good ಕುಕಿಂಗ್. ಬಿಟ್ಟು BP ಬೇಗ same temper. ಅವೇ
ಗುಡ್ ಹ್ಯಾಬಿಟ್ಸ್ ಗುಡ್ ಹ್ಯಾಬಿಟ್ಸ್ If you would give movie name title for your life, what would it be? ಆಯ ಮಸ್ತ್ ಕಾಸು ಮಂತೆ ಮಾರ್ರೆ. Yeah, movie. ಎನ್ನ ಮೂವಿ ಎನ್ನ ರಿಲೇಟೆಡ್? ದುಬೈ ಅಡುಗೆ ಭಟ್ಟ. ಶೆಫ್ ದುಬೈ. Master Chef Dubai. Last photo on your phone. Last photo on your gallery. Last. ಲಾಸ್ಟ್ ಫೋಟೋ ಮೀನ್ಸ್ Whatever it is, show Deekshith. ಎನ್ನ ಕಂಪನಿ ಮೇಲ್ ಒಯ್ದಿನಿ ಅವ್ರು ಸ್ಕ್ರೀನ್ ಶಾಟ್ ಅದು ಒಯ್ದಿನಿ. ಲಾಸ್ಟ್ ಫೋಟೋ ಮೇಲ್ ಒಂಜಿ ಹಾಸನ ಒಂಜಿತ್ತು ಮಲ್ಲೆ ಮಲ್ಲೆ Okay. ಒಂದು ಸ್ಕ್ರೀನ್ ಶಾಟ್ ತೆಗೆದಿದ್ದೆ ಓ ಹಾಸನ ಇಂಕ ಹಾಸನ ಸ್ಟಾರ್ ಪೋಸ್ Star pose. ನಕ್ಷತ್ರ ಹಾಸನ Nakshatra. ಅಂಚೆ ಉಣ್ಣ ಗೊತ್ತಿಜ್ಜಿ ಅದ್ರ ಫೋಟೋ ಉಪ್ಪಿ ನಕ್ಷತ್ರ ಹಾಸನ ಸ್ಟಾರ್ ಪೋಸ್ಗೆ Most expensive thing you have bought. First. ಮೋಸ್ಟ್ ಎಕ್ಸ್ಪೆನ್ಸಿವ್ ಥಿಂಗ್ ಐ ಬಾಟ್ Gold. Here. I bought for me when the iPhone mobile. Mountain or beach? Beach. ಮೌಂಟೇನ್ Mountain. One. ಕರಾವಳಿ ಹುಡುಗರಾಗಿ ನೀವು ಮೌಂಟೇನ್ ಅಂತ ಹೇಳ್ತಿದ್ದೆ ಗುಡ್ಡೆ ಹೋಗಿ ಎಂತ ಬೀಚ್ ನಮ್ಮ ಮಾಡ್ತೀರಿ? ಕರಾವಳಿ ಬಾತಗಡೆ ಉಂಟು ಮೌಂಟೇನ್ ನನ್ನ ಇಷ್ಟ ಹೋಗ್ಲಿ ಮೌಂಟೇನ್ ಬೀಚ್ ಕಾರದ ಮುಂದೆ Okay, one hidden talent. ಇತ್ತಿಂದ ತೋರ್ಸ್ಪಲ್ಲೆ. ಬೇರೆಲ್ಲ ಗೊತ್ತಿಲ್ಲ. Star ಹಾಸನ ಹಿಡನ್ ಟ್ಯಾಲೆಂಟ್ ಒಳ್ಳೆ hidden Open talent. Open book. Okay, Deekshith ಇದನ್ನ ಒಳ್ಳೆ hidden talent ಉಂಟು ತೋರ್ಸ್ಪಲ್ಲೆ. Closed book. ಮತ್ತೆ ಎಂತ ಯೋಚನೆ ಮಾಡ Last person you called. Which one is I think- ಲಾಸ್ಟ್ ಪರ್ಸನ್ ಐ ಕಾಲ್ಡ್ ಸೂಪರ್ ಮಾರ್ಕೆಟ್ ಉಂಟು ಒನ್ ಡೇ ಸೂಪರ್ ಮಾರ್ಕೆಟ್ ಇತ್ತೆ ಲಿಂಬೆ ಪುಲಿ ಪುದೀನ ಲಿಂಬೆ ಪುಲಿ ಪುದೀನ ಬೊಕ್ಕ ಪೇರು ಆರ್ಡರ್ ಮಾಡ್ತೀನಿ ಸೇಮ್ ಪರ್ಸನ್ ಬೇರೆ Oh yeah. Your phone wallpaper. मेरा फोन का वॉलपेपर दिखाएगा ಲಾಕ್ ಸ್ಕ್ರೀನ್ ದ ಒಂದು आईफोन Shayo. ಲಾಕ್ ಸ್ಕ್ರೀನ್ ದ आईफोन Yeah, talent. Okay, Right. Irna? Oh, ವಾಲ್ ಪೇಪರ್ kids are the niece and nephews. Okay. Next, Nicole, call person or text person? टेक्स्ट पर्सन ಟೆಕ್ಸ್ಟ್ ಪರ್ಸನ್ ಒಂಜಿ ದಿನ ಕ್ರಿಕೆಟ್ ಗೊಬ್ಬರ ಪೋಪರ್ ಅಥವಾ ಮೂವಿ ತೂಪರ ಆಯ್ತ ಮೂವಿ क्रिकेट ನಿಕ್ಲ ಒಂಜಿ ವಿಶ್ ಇನ್ಕಂಪ್ಲೀಟ್ ವಿಶ್ इनकम्प्लीट विश कितन रोनर संदर ಪ್ರಯಾರಿಟಿ ಓಕೆ ಉಜ್ವಲ್ ಒನ್ ವಿಶ್ ಇತ್ತ ಕಾಸು ಅವಾರ್ಡ್ ಯಾ ಪೂರ ಕಾಸ ಮನಿ ಮಾಡ ಮನಿ ಇಸ್ ಮ್ಯಾಟರ್ ಕಂಪ್ಲೀಟ್ ದ ಸೆಂಟೆನ್ಸ್ ಜೀವನ ಎಂದರೆ ಡ್ಯಾಶ್ ಒಂದು ಪಾಠಶಾಲೆ ಜೀವನದಿಂದ ಒಂದು ಬೊಂಬಲಟ್ಟೆ ಅದರಲ್ಲಿ ಬೊಂಡ ನೀರು ಸಿಗ್ತದೆ ಮತ್ತೆ ಬೇಯಿಸ್ಲಿಕ್ಕೆ ಹೌದು. ಬೆಚ್ಚ ನೀರು ಬೇಯಿಸ್ಲಿಕ್ಕೆ ಆಗ್ತದೆ ಈಚ್ ಅದರ್ ಇಂಟ್ರೊಡ್ಯೂಸ್ ಮನ್ಪರ ಪಂಡ ಹೌ ವುಡ್ ಯು ಇಂಟ್ರೊಡ್ಯೂಸ್ ಈಚ್ ಅದರ್ ಬೇರೆ ಗೊತ್ತುಂಡೆ ಉಜ್ವಲ್ ಪಂಡ ಉಜ್ವಲ ದುಪ್ಪೆ ಅಂದ ಉದುವೆ ಬರ್ತದ ತೆಗೆದು ಹೋಗ್ತಿರಿಗೆ ಎಂಕ ತೆಗೆದು ನೀ ಊರುಡು ಎನ್ನ ಕ್ರಿಕೆಟ್ ಹೋಗ್ಬಂತ ಅವನ್ ಕ್ಲಾಸ್ಮೇಟ್ ಕ್ಲಾಸ್ ಉಂಟು ಸೇಮ್ ಹೋಗ್ತದೆ ಕ್ಲಾಸ್ ಒಂಜಿ ಬಟ್ ಎನ್ನ ಬೇರೆ ಎನ್ನ ಅಜ್ಜಿ ಇಲ್ಲದ ಅಲ್ಪದ ಕೈತಲ್ದಾರ ಅಂಚ ಹಿಂಗೆ ಕನ್ನಡ ಗೊಬ್ಬನಾಗ ಬೇರೆ ಪ್ರತ್ಯಕ್ಷ ಆತೀನಿ ಗೊತ್ತಾನದೆ ಅವ್ರು ಪ್ರತ್ಯಕ್ಷ ಆದ ಕ್ರೀಡೆ ಒಬ್ಬ ದಿಕ್ಕದು ಹಿಡ್ದೊಕ್ಕ ಎಷ್ಟೋ ವರ್ಷ 15 ವರ್ಷ ರೊಕ್ಕದಲ್ಲಿ ಸೊ ಈಗ ಒಂದು ದೀಕ್ಷಿತ್ ಒಂದು ಮಾತೆಲ್ಲ ನೆಪ್ಪುನು ದೀಚು ಒಂದು ಮೇರ್ನೊಂಜಿ ಹಿಡನ್ ಟ್ಯಾಲೆಂಟ್ ಆಲ್ರೆಡಿ ಪಂದಿರು ಬಾಜನ್ ದಿಕ್ಕು ನಾನು ಮೇರ್ ಬಾರ್ಸೋಕ್ ಬಾಜನ್ ದಿಕ್ಕು ಇದೆ ಒಕ್ಕ ಕಾಂಡೆ ಹಾಕಿದ ಮಾತ್ರೆಗಳ ಉಪದ್ರ ಅಂತ ಗೊಬ್ಬರ ಪಿಜಿ ಐ ಆಮ್ ವೆರಿ ಸೈಲೆಂಟ್ ನಿಗ್ಲೆ ಉಪದ್ರ ಅಂತ ನಿಜ ಮತ್ತೆ ಇಂಕ ನ್ಯೂಸ್ ಒನ್ ಲಾಸ್ಟ್ ಲೈಫ್ ಹ್ಯಾಕ್ ನಿಖುಲ್ ಕಲ್ತದರು ಅಂಡ್ ವರ್ಕ್ ಆಗ್ತಂಡ ಬೇರೆ ಇಲ್ಲ ನಮ್ದರೆ ಬರಲಿ
100%. ಒಕ್ಕೊಂಜಿ ರೆಗ್ಲ ಕಾಸು ಕೊರ್ರೆ Okay. ಸೊ Here. ಐಕ್ ಪೆಟ್ಟು ತಿಂತೆ ಈ ಬ್ಯಾಟ್ ಕೊಟ್ಟು ಬಿಟ್ಟಿಲ್ಲ ಪೆಟ್ಟು ತಿಂತೆ ಸರಿ ಯೋಚನೆ ಮನ್ಪ್ಲೆ ಯೋಚನೆ ಮನ್ಪನ್ ಕಾಲು ಇದ್ದಷ್ಟು ಕಾಲ ಚಾಚು, ಹಾಸಿಗೆ ಇದ್ದಷ್ಟು ಕಾಲು ಚಾಚು. ಹಾಸಿಗೆ ಇದ್ದಷ್ಟು ಕಾಲು ಚಾಚು, ಬೊಕ್ಕ ಮನಸ್ಸಿತ್ತಿನ ಅಂತೆ ಉಪಕಾರ ಮಂಪಲೆ ದೇವೇರು ಅಂತೆ ಕಾರ್ ಮಲ್ಲೆ ಬಕ್ಕೋದ ದೇವೇರು ಕೊರ್ಪೇರು. ಸೂಪರ್ ಪವರ್ ಕೊರಂಡ ದಾದ ಬೋರ್ಡ್ ವಾ ಸೂಪರ್ ಪವರ್ ಬೋರ್ಡ್ ಲೈಕ್ ಅದಕ್ಕೆ ದಾದ ಡ್ರಾ ಅಂತಿತ್ತು ನಾವು ಎದುರೇ ಬರ್ಕೊಂಡು ಅಂಚಿನ ದಾದ ಸೂಪರ್ ಪವರ್ ಬೋರ್ಡ್ ಕರೆಕ್ಟ್ ನಮ್ಮ ಮೈಂಡ್ ಸುಳ್ಳು ಅನ್ಬಿಡಿ ಬಕ್ಕ ಮಾತ ಉದ್ಭವ ಖಾಲಿ ಹಿಂದಿತ್ತು ಮಾತ ಉದ್ಭವ ಆಟೋಮೆಟಿಕ್ ಊರು ಬಿಡ್ದು ಬೈದಿಂದ ನೆಕ್ಕಿ ಕಾಸ್ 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 ಒಂಜಿ ಟ್ವಿಸ್ಟ್ ಉಂಡಿಗೆ ಖಾಲಿ ಕುಕ್ಕಿಂಗ್ ಅಂಡ್ ಕ್ರಿಕೆಟ್ ದಪಂಡ ಇಂಕ್ಲೆ ಇಷ್ಟದ ಒಂಜಿ ಹಾಬಿಯು ಐತ ಬಗ್ಗೆ ಕ್ವಶನ್ಗೆ ರಜನಕ್ಲೆ ಬೇರೆ ಬೇರೆ ಕ್ವಶನ್ ಬರ್ಕೊಂಡು ಎಂಜಾಯ್ ಮಾಡಿ. ಓಕೆ ಓಕೆ, ವಾಟ್ಸ್ ಯುವರ್ ಸಿಗ್ನೇಚರ್ ಡಿಶ್? ಚಿಕನ್ ಸುಕ್ಕ. ಓಕೆ, ಚಿಕನ್ ಸುಕ್ಕ. Deekshith, ಬ್ಯಾಟಿಂಗ್ ಆರ್ ಬೌಲಿಂಗ್? ಆಕ್ಚುಲಿ ಬೌಲಿಂಗ್ ಇಡಲು ಅಂತ ಹೇಳಿರಲ್ಲ, ನಾನು ಬ್ಯಾಟಿಂಗ್ ಇದ್ದಲ್ಲ, ಆಲ್ರೌಂಡರ್. ಕ್ಯಾನ್ ಯು ಮೇಕ್ ರೌಂಡ್ ರೋಟೀಸ್? ಎಸ್. Deekshith, ಟೆಸ್ಟ್ ಕ್ರಿಕೆಟಾ T20 वो ಇಷ್ಟ ಅಥವಾ वो ಗಬ್ಬರ್ ಇಷ್ಟ? 2020. What's the first thing you cooked in your life? The first thing? ಆಮ್ಲೆಟ್. ಆಮ್ಲೆಟ್ ಅಂಡ್ ಮ್ಯಾಗಿ. Who's your all-time favorite cricketer? ಈ ವರ್ಷದ ಪತ್ತಿನ all-time favorite ಪನೋಡಣ್ಣ. ಸ್ಟಾರ್ಟಿಂಗ್ ಇದು ಬಂಡ ಏನು ಮ್ಯಾಚ್ ಯಾವ ಸ್ಟಾರ್ಟ್ ಮಂತೆ ಅಪೋದಂತೆ ಬಂಡ ಹಿಂಗೆ ಯುವರಾಜ್ ಸಿಂಗ್ ಇಷ್ಟ, ಇತ್ತೆ ಕಿಂಗ್ ಕೊಹ್ಲಿ. ಓಕೆ, ಇರೇಗ ಸ್ವೀಟ್ ಆರ್ ಸ್ಪೈಸಿ? ಬೋತ್. ವಿರಾಟ್ ಕೊಹ್ಲಿ ಆರ್ MS ಧೋನಿ? ಕೊಹ್ಲಿ. ಕಿಂಗ್ ಕೊಹ್ಲಿ. RCB. Which cuisine would you eat forever? ದಾಲ್. IPL or international cricket? IPL ಪಿಂಕ್ ಅಂಡ್ ಬೈ ಅವರು ಪೂಜೆ ಇಂಟರ್ನ್ಯಾಷನಲ್ ಕ್ರಿಕೆಟ್ಗೆ ಏನಂತೆ ಪ್ರಿಫರ್ ಕೊಡ್ಬೇಕು. Which is what's the one ingredient you can't live without? Our board in cooking. ಚಿಲ್ಲಿ. You fast bowler or spinner? ಫಾಸ್ಟ್. ಕಮೆಂಟ್ ಮಂಪ್ಲೆ ಮ್ಯಾಚ್ ಕ್ರಿಕೆಟ್ ಬೌಲಿಂಗ್ ಸೂಪರ್ ಕಮೆಂಟ್. Would you rather wash dishes or cook? ಮಂಗಿ ದಕ್ಕರೆ ಏನಿಲ್ಲ. Cover drive or helicopter shot? ಹೆಲಿಕಾಪ್ಟರ್ ತೂತಿಜ್ಜಿ ಏನು ಕವರ್ಲ ತೂತಿಜು. ಕವರ್ನ ತೂತಿಜ್ಜಿ ಏನು ಸ್ಟ್ರೈಟ್ ಹೆಲಿಕಾಪ್ಟರ್ ಶಾರ್ಟು ಸ್ಟ್ರೈಟ್ ಹಿಟ್ ಏನು. Okay. What's your biggest kitchen disaster? Dada ಆಗ್ತಂಡು ರೈಸ್ ಪೊತ್ತುದೀನಿ ಅಡಿ ಬರ್ತೀನಿ ಪುಂಡಿ ಬಂದ ಮಸ್ಕದ ರೂಪನಾಗ ನಿಮ್ಮೇರು ಪುಂಡಿ ಬೇಕು ಅಂತೀರ ಅಂತ ಓಡಿ ಬರ್ತೀನಿ. ಇನ್ನೊಂದು ರೈಸ್ ಟಿವಿ ಗುಲ್ದಿಂಗ್ ಅವೇ ಅವೇ ಇಜ್ಜಿ ಟಿವಿ ಅಂತ ಪುಂಡಿ ಟಿವಿ ಟಿವಿ. ಸ್ಟಾಪ್ ಅಪ್ಪ ಇಜ್ಜಾನು ಸೋಷಿಯಲ್ ಮೀಡಿಯಾ ಆತ ಇಜ್ಜಾನು. ಓಕೆ ಓಕೆ ನಂಬೋಡಿ ಅತ್ತು ವಾಟ್ಸ್ಆಪ್ ಇತ್ತದತ್ತ? ಇಜ್ಜಾನು. ಓ ಐಟ್ಲ ಇಜ್ಜಾನ. ಓಕೆ ನಾನು ಇಜ್ಜಾನಪ್ಪ. ಓಕೆ, ರೈಸ್ ರೈಸ್ ಇದು ಬತ್ತೆ ಟಿವಿದು ಒಂದಿಲ್ಲ ಸೌಂಡ್ ಬರೋದುಂಟು ಬೆಚ್ಚದಲ್ಲಿ ನಿಂತು ಬರ್ಸಂಚ ಬರ್ಪಿ ಇಂದು ಎಲ್ಲ ಹೋತು ಪೊತ್ತು ಉಂಡು ಕಪ್ಪು ಕಪ್ಪಾತು ತೋಪಡಿ ಏತ್ತು ಮಲ್ಲ ಪುಂಡಿ ಅದು ಪುಂಡಿದೆ ಆ ಪುಂಡಿಲೆ ಬಿಟ್ಬೋರೆ ಸ್ಟೇಡಿಯಂ ಆರ್ ವಾಚಿಂಗ್ ಫ್ರಮ್ ಹೋಮ್? ಯಾನ್ ಈತ್ನೆಟ್ ಸ್ಟೇಡಿಯಂ ಪೋತಿಜಿ ಮ್ಯಾಚ್ ಇದೆ ಅಂಚಾಯ್ತು ಎಕ್ಸ್ಪೀರಿಯನ್ಸ್ ಗೊತ್ತಿದ್ದಿ. ಆಂಡಲ್ಲ ಇಂಕ್ ಕ್ರಿಕೆಟ್ ಇಲ್ಲ ಟೂರ್ನಿ ಒಂಜಿ ಮ್ಯಾಚ್ ಇಂಟ್ರೆಸ್ಟ್ ಇತ್ತನ ಇದು ಇಲ್ಲರ್ ತೋಲಿ ವಾಚ್ ನೆಟ್ ಟಿವಿ ಡೇ ಎಂಜಾಯ್ಮೆಂಟ್ ಮಾಡ್ಬೋದಿತ್ತಲ್ಲ ಸ್ಟೇಡಿಯಂ. Okay, if you were a master chef contestant, what would your winning dish be? Mangalore style food. Even. What's your highest score in cricket? 0. ಜಾನ್ ಹೈಯೆಸ್ಟ್ ಸ್ಕೋರ್ ಮಂತೀನಿ ಅವು ಲೋವೆಸ್ಟ್ ಸ್ಕೋರಿಯಾ
ಅವೇ highest. ಅಂತಿಗೆ ಅಜಿಪತ್ ಎನ್ಮ ನಾನು 30 ಜಿಲ್ಲೆ ಬೋಲ್ ಅಜಿಪತ್ ಎನ್ಮ ಹಾಕಿದ್ನೆ ಸೂಪರ್. ಕ್ಯಾಪ್. ಹೌದಾ Tea or coffee? ಕಾಫಿ. You. If you could master one cricket skill instantly, what would it be? One just cricket skill. ಬೌಲಿಂಗ್ ಇಡ್ ಔಟ್ ಸ್ವಿಂಗ್ ಬಾರ್ನಿಂಗ್ ಕಲ್ತು Dish you feel irain perfectly manpoli pandava. ಮೀನ್. Fish curry. ಹಾಂ Okay. Best cricket rivalry of all time. ಒಂಜಿ ಮಣ್ ನೆನಪು ಇತ್ತಲ್ಲ ಒಂದು ಅಂಚನ Rivalry. Wo team ittini. ಅವು ಅಫ್ಕೋರ್ಸ್ ಪಿ ಆರ್ ಸಿ ಬಿ. Ranji. ಪಿ ಎ ಕೆ ಪಿ ಓ. ಅವು ಕಾಶ್ಮೀರ ಮಾತ್ರ ಪಿ ಓ ಕೆ ಪಿ ಎ ಕೆ One food you will never eat. Sachige. ಆತ ಐದ್ಲ ಉಂಟು ಜನ ಮಾಡ ಜೈನು ಮೀಟನು ಪಾಂಜಿ Super over or regular finish? Wo ishta? ಎಂಕ್ಲು ಬ್ಯಾಟಿಂಗ್ ಇತ್ತ ರೆಗ್ಯುಲರ್ ಫಿನಿಶ್ ಮಂಪ ಎಂಕ್ಲು ಬೌಲಿಂಗ್ ಇತ್ತನ ಅದು ರೆಗ್ಯುಲರ್ ಫಿನಿಶ್ ಅನ್ಪ ಎಂಕ್ಲು ವಿನ್ ಆ ಪಾರ್ಟಿ ಸಿಗದಿಂದ ಪುಲ್ಲ ಕಟ್ಟ ಮಗ್ಗೆ ಅಂದಾತಂದು ಆರ್ ಸಿ ಬಿ ಕಟ್ ಮಾಡ್ಕೊಡಿ ಇಜ್ಜಿನ ಯಾನಲ್ಪ ಡಿಸ್ಲೈಕ್ ಕೊಡ್ತೆ. ಬೇತೆ ಕಡೆ ಒಂದು ಲೈಕ್ ಬಂತ Weirdest food combination try mandini. Weird over. ಮಂದಿದ್ದೇನೆ. Okay, adala mandi jirgaru safe jana. ಬಂಜಿ ಸರಿ ಉಂಟು Irmini hat-trick dip fara ಅಥವಾ century score man fara? ಯಾನ್ ಬೌಲಿಂಗ್ ಎಡ್ಡೆಲ್ಲ ಅಂಚದ ಹ್ಯಾಟ್ರಿಕ್ ದಪ್ಪ ಸೆಂಚುರಿ ಸ್ಕೋರ್ ಅಂತ ಯಾನ್ ಬ್ಯಾಟಿಂಗ್ ಓಪನ್ 7th ಡೌನ್ 8th ಡೌನ್ 9th ಡೌನ್ ಗೋಲ್ ಸೆಂಚುರಿ ಟಿಕ್ ಮುರಡ್ಡು ಅವ್ರಿಗೆ ಬ್ಯಾಟಿಂಗ್ Open onji restaurant ಆಯ್ತು ಕುದರ್ದಾದ ಒಪ್ಕೊಂಡು ತುಬೈ ಬಾಬು. No. ಅವ ಮೂವಿದ I think ಬೊಲ್ಮದ ಊಟ ಬಲ್ಮಾ ಕೆಫೆ. ಬೊಲ್ಮಾ ಕೆಫೆ oh ಗಾಯ್ಸ್ ಬೊಲ್ಮಾ ಕೆಫೆ ir bol. ಬೊಲ್ಮದಾಗ್ಲಿತ್ತು ನಮ್ಮ ಅಂತ ಕಮೆಂಟ್ ಮಂಪ್ಲೆ ಗಾಯ್ಸ್ ನಮ್ಮ ಬಲ್ಮದ ಬೊಲ್ಮದ Okay, if you could face one bowler in the history, who would it be? Onji ಬುಮ್ರಾ ಫಸ್ಟ್ ವರ್ಲ್ಡ್. ಬುಮ್ರಾ ಫಸ್ಟ್ ಬಾಲ್ ಬಾಲ್ ಬ್ಯಾಟಿಂಗ್ ಬರ್ಕೊಂಡು ನಿಜ ಅರೊಂದು 6 ಹಾಕಿರು. ಏನ ಫೇವ್ರೆಟ್ ಬೌಲರ್ ಗೊತ್ತುಂಟೆ ಜಹೀರ್ ಖಾನ್ In a dream cricket stadium, oh, hello to visit ಮೆಲ್ಬೋರ್ನ್. ಓ ಸೇ ಒಂಜಿ ಕ್ವಶನ್ ಆನ್ಸರ್ ದಿಕ್ಕನ ಪನಿಕ್ಲಿ favorite street food. ಪಾನಿಪುರಿ ಭಯ್ಯ ಅದೇನು ಪಾನಿಪುರಿ ಆತಿ ಅಂದಿಸಿ. So street food ishta iccha. ಒಂದೊಂದು ಇಷ್ಟ ಉಂಟು. Okay, which one? ಅದು ಎಂಚಿನ ಚರ್ಮುರಿ. Charmuri. Enga. ಓ ಪುರಿ ಎತ್ತ ಹೌದು ಪುರಿ Uru puri fielding position. ಎನ್ ಲಾಂಗ್ ಉಡ್ಪಾಡಿ ಲಾಂಗ್ ಆಫ್ ಉಡ್ಪಾಡ್ವಿ Catch ಕ್ಯಾಚ್ ಎಡ್ಡೆ ಬರ್ತವೆ ಪೀಪಲ್ ಗಾಯ್ಸ್ ಜಲಕ್ಸತ್ತು ಫ್ಯಾಕ್ಟು. Okay. ಇದನ್ನ ಅಮ್ಮನ ಒಂಜಿ ರೆಸಿಪಿ ಇರಗ್ ಮಸ್ತ್ ಇಷ್ಟ. ಓ ಫಿಶ್ ಕರಿ. ಏನಲ್ಲ ಬುತ್ತ ಇದ್ದ ರೇಸ ಊಟ ರೇಸ ಬಾಯ್ಟ್ ನೀರು ಬರ್ತು. ಸತ್ಯಕ್ಕ Okay, if you were a IPL captain, ಇದನ್ನ ಫಸ್ಟ್ ಪಿಕ್ ಏರು ವೇರು ಇಂಡಿಯನ್ ಕ್ರಿಕೆಟರ್ಸ್. ಕೊಹ್ಲಿ Ingredients, what would you make? 5 ingredients ಒಂಜಿ ರೆಸಿಪಿ ಪನ್ಲೆ ಮನ್ಪೊಲಿ. ಇಂಗ್ರೀಡಿಯೆಂಟ್ಸ್ ಹೂ ಮಾತ್ರ. ಈ ಚೂಸ್ ಮಂತದ ಪನೋಡು ಐಟಿ ಒಂಜಿ ರೆಸಿಪಿ ಮನ್ಪೋಡ್ ಮಾತ್ರ 5 ingredients ಪಾಡ್. ಹೌಲ ರೈಸ್, ಆನಿಯನ್, ಕೊಕೊನಟ್, ಸಾಲ್ಟ್, ಬೊಕ್ಕ ಚಿಲ್ಲಿ, ದಾದ ಮಂತ ರೈಟ್. ನೊಚ್ಚಿ. ಗೈಸ್ ನೊಚ್ಚಿ ನೊಚ್ಚಿ ನಿಕ್ಲೆ ಗೊತ್ತುಂಡ ಏರ್ ಮಾತ್ರ ನೊಚ್ಚಿ ತಿಂದರೆ ಹಿಂಗ ತಿಂದು ತಿಂದು ಸಾಕಾದ ಓ ಅಮ್ಮ ಇವತ್ತು ಮಂದ ನೊಚ್ಚಿ ನಮ್ಮ ಸಾಕ ದಾದಕೆಣ್ಣೆ ಕೂಡ ನೊಚ್ಚಿ ಬಣ್ಣ ಕೊಡ್ಲಿ ನಮ್ಮ ಶುಗರ್ ಪಾಡೋಡು ಬಕ್ಕ ತಾರಾಯಿ ಪಾಡೋಡು ಟೇಸ್ಟ್ ಎಡ್ಡವರು ನೊಚ್ಚಿ ಬೊಚ್ಚಿ. Have you ever broken a window while playing cricket? ಯಾನ್ ಕ್ರಿಕೆಟ್ ಒಬ್ಬನ ವಿಂಡೋ ಬ್ರೋಕನ್ ಮಂತಿಜಿ ಒಂದಿನ ಶನಿವಾರ ಚಕ್ರ ಕೃಷ್ಣನ
ಮೂವಿ ಒಂದು ಸೀರಿಯಲ್ ತೂದು ಬರ್ತದೆ ಕೃಷ್ಣ ಚಕ್ರವರ್ತಿ ಬೇತ ಅಂಚೆ ಅಮ್ಮೇರು ಅಲ್ವಾ ಪೇಂಟ್ ಡಬ್ಬೆ ಇರ್ತೇವೆ ಡಬ್ಬೆದ ಮುಚ್ಚಲ ಎತ್ತನೆ ಮುಚ್ಚಲ ಬರ್ತದೆ ಕೃಷ್ಣ ಚಕ್ರ ಅಂತ ಹಿಂಗೆ ಬಿಡ್ತೀನಿ ವಿಂಡರ್ ಗ್ಲಾಸ್ ಡಿಮ್ ಡಿಮ್ ವೆರಿ ಡಿಮ್ ಡಿಮ್ 1947 ಕುಕಿಂಗ್ ಗಿರಿಗೆ ಇಷ್ಟ. ಗೊತ್ತಿತ್ತು. ಹೂ ಇಸ್ ಯುವರ್ ಇನ್ಸ್ಪಿರೇಷನ್ ಕುಕಿಂಗ್? ಅಮ್ಮ. ಆಸ್ ಕ್ವೆಶ್ಚನ್ ದೀಕ್ಷಿತ್, ಇರಿಗೆ ಕ್ರಿಕೆಟ್ ದಾಯಿಗೆ ಇಷ್ಟ? ಹೆಂಗೆ ಕ್ರಿಕೆಟ್ ಇಷ್ಟ ಅವಂತ ಕಷ್ಟ. ನನ್ನ ಪಪ್ಪ ಮೊದಲ ಕ್ರಿಕೆಟ್ ಪ್ಲೇಯರ್, ಲೆಗ್ ಸ್ಪಿನ್ನರ್ ಬೌಲರ್ಗೆ. ಅವ್ರಿಗೆ ಲೆಫ್ಟ್ ಹ್ಯಾಂಡ್ ಬರ್ತದೆ ಒಂಚೆ ವಿಕೆಟ್ ಬಾಲ್ ಮಾತ್ರ ಬೌಲ್ಡ್ ಬೌಲ್ಡ್ಗೆ. ಹೆಂಗೆ ಹೋಗುದು ಒಟ್ಟಿಗೆ ಪಪ್ಪನೊಟ್ಟಿಗೆ ಆರು ಬೇಲೆ ಅದು ಬರ್ತದೆ ಬಯ್ಯ ಡಿಂಗ್ ಅದು ಬರ್ತದೆ ಅಂತ ಹೇಳಿದ್ರೆ ನಮ್ಮೆ ಕರ್ಮೆ ಬಾಲೆ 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 ಬಾಲ್ ಕರ್ಮೆ ಏನು ಪಾಡು ಬಂದಿರು ಪುನೇ ಬರ್ತಾ ಎಡ್ಡ ಬೌಲಿಂಗ್ ಪಾಡು ಅಂಚ ಆರ್ನ ಇನ್ಸ್ಪಿರೇಷನ್ ಬೊಕ್ಕ ಕ್ರಿಕೆಟ್ ನಿಮ್ಮ ಇಲ್ಲ ಟಿವಿ ಜಾಂಡ್ ಅಪ್ಪ ಅಂಚ ಬೆತಗಿಲ್ಲ ಇಲ್ಲ ಹೋದ ಟಿವಿ ತೋ ಅಂತ ಕ್ರಿಕೆಟ್ ಟಿವಿ ರಾತ್ರಿ ಎಲ್ಲ ಬೋ ಅಂತ ಏನಂತ ಟಿವಿ ತೂವಲಿಯಾ ಅಂತ. ಸೊ ಅವು ಬೈದು ಕ್ರಿಕೆಟ್ ಓಕೆ ಗಾಯ್ಸ್ ಏನಕ್ಕೆ ಬ್ಲಡೆಡ್ ಬೈ ಹೆರಿಡಿಟಿ. ಸೊ ಏನಕ್ಕೆ ಈ ನಮ್ಮ ಕ್ವಶನ್ ಆ್ಯಂಡ್ ಆನ್ಸರ್ ಅನ್ನು ಮುಗಿದಿಲ್ಲ ಮಲ್ಲ ಟೈಮ್ದ ವ್ಲಾಗ್ ಆದಿಪ್ಪಡು ಅಣ್ಣ ಮಾತಾಡೋ ತುಯರ್ ಪಂದ ಏನದ. ಸೊ ತೋದಿತ್ತಂದ ಶೋಕಾರ್ ಇತ್ತಂದ ನಿಖಲ ಕ್ವಶನ್ ಇತ್ತಂದ ನಿಖಲ ಕ್ವಶನ್ ಇತ್ತಂದ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂಪ್ಲೆ ನಿಂಗ್ಲ ಆನ್ಸರ್ ಮನ್ಬೋ. ಸಿ ಯು ಗಾಯ್ಸ್, ಸಿ ಯು ಲೇಟರ್. ಓ ಮಂಪ್ಲೆ ಗಾಯ್ಸ್ ಸಬ್ಸ್ಕ್ರೈಬ್ ಮಾಡ್ದು ಗಂಟೆ ಕೊಟ್ಟದ್ದು ಲೈಕ್ ಮಾಡ್ದು ಶೇರ್ ಮಾಡ್ದು ಎಂಕ್ಲೇನ್ ಸಪೋರ್ಟ್ ಮಂಪ್ಲೆ. See you. Bye. Bye.